ಸತೀಶ್ ಅಣ್ಣ ಹಾಯ್ ಲೈಕ್ ಕೊಡ್ತೆ. ಓಕೆ ಓಕೆ ಭಲೆ ಭಲೆ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಬತ್ತಿನಾಯ್ಕ್ ಲೈಕ್ ಕೊರ್ನಿಯಾಯ್ಕ್ ವನಸಾಂಡೆ ದಾದಾ ಸ್ಪೆಷಲ್ ಬರ್ಸ ಬರೊಂದು ನೆಟ್ವರ್ಕ್ ಇಜ್ಜಿ ದಾದಾ ಅಂದಿಯ ನೆಟ್ವರ್ಕ್ ಇಜ್ಜಿ ಮೂಲು ಬರ್ಸ ಬರೊಂದುಂಡಿ ಬರ್ಸ ಈರ್ನ ಲೈಕ್ ಬೈಜ್ಜಿ ಮೂಲು ನೆಟ್ವರ್ಕ್ ಇಜ್ಜಿ ಅಂದ್ ಹಾ ವನಸ ಆತಜ್ಜಿ ಎನ್ನ ಆವಡಾತಿ ನನ್ನ ಈರ್ನ ವನಸಾಂಡ ಇರಗ್ ದಾದಾ ಸ್ಪೆಷಲ್ ಬಾವೆ ಬರ್ಪೆ ಬಂಡೇರ್ ಬೈದಿಜೇರ್ ಪರ್ರಗ ನೀರ್ ಬರ್ಸ ಬರೊಂದುಂಡು ಇತ್ತೆ ಪರ್ರಗ ನೀರ್ ಇಜ್ಜಿ ಅನ್ಪರ ಎಂಕ್ಲೆಗ್ ನೀರ್ ಉಂಡಿತ್ತೆ ನೀರ್ ಇಜ್ಜಿಂಡ ಇಡೆಗ್ ಬಲೇರ್ ಎಂಕ್ ಜಂಜಿ ಸ್ಪೆಷಲ್ ಓ ಡೆಂಜಿ ಬತ್ಯಾರೆರ್ ಅವಲಿ ಮಾರೆ ಡೆಂಜಿ ಬತ್ಯಾರ ಬನ್ನಿ ಬನ್ನಿ ಜನರೇ ಬರಿತ ಇಲ್ಲದಾಗಲು ಕೊರ್ತೀನಿ ಕೈಪು ಓ ಬರಿತ ಇಲ್ಲದಾಗಲು ಕೊರ್ನ್ಯ ಈರ್ ಬತ್ತಿದ್ಯಾರ ಡೆಂಜಿ ಇತ್ತೆ ಡೆಂಜಿ ಎಡ್ಡೆ ಆಪುಂಡು ಅಂದತೆ ಎಜಿಂಡ ಐಟ್ ದಾಲ ಎಜ್ಜಾತ ಕಿನ್ನಿಲು ಬುರಿಪ್ಪ ಕಿನ್ನಿ ಕೆತ್ತಿ ಬುರಿಪ್ಪು ನಿಕ್ಕಂಡೆ ಬರ್ಸಜ್ಜಿ ಅಂಚಿ ಈರ್ನ ಪರ್ರ ನೀರ್ ಇಜ್ಜತೆ ಬಾವೆ ಊರಿಗೂ ಬರ್ಪೆ ಬನ್ನಿಯ ಲೈವ್ಗೂ ಬರ್ಪೆ ಬನ್ನಿಯ ಬಾವೆ ಲೈವ್ಗೂ ಬರ್ಪೆ ಬನ್ನಿ ಆರ್ ಫೋನ್ ಮಲ್ತಿರು ಬರ್ಪು ಜರ ಯೂಟ್ಯೂಬ್ಗ್ ಬಂಡೇರು ಬರ್ಪೆತ್ತೆ ಬಂಡೆ ಬರ್ಸ ಬರ್ಪುಂಡು ಪೋಪುಂಡು ಬೊಕ ನೀರ್ ಇಜ್ಜಿ ಬಂಡಾರ ಇರು ಅವಲ್ ಗುವೆಲ್ಡು ಉಂಡ ತೂಲೆ ನೀರ್ ಗುವೆಲ್ಡು ನೀರ್ ಉಂಡತೆ ಸರಿ ತೂಲೆಗೆ ನಿಲ್ಕುದು ಅಮ್ಮ ಬಾಬಾ ಪೂರ ದಾದ ಮಲ್ಪೇರು ಗುವೆಲ್ಡು ನನಲ ಆತುಜ್ಜಿ ಓ ಅಂದೆ ಪೂರ ಜೆಸೊನ್ನೆ ಪೂರ ಜೆತೊಂಡೆರ ಗಂಟೆ ವರ್ಮಾಂಡತೆ ಅಂಚಾತೆ ಉನಾಸ್ ಪೂರ ಜೆತೊನ್ನೆ ಅನ್ನೆ ದಾದ ಅಲ್ಪೇರು ಉಲ್ಲೇರ ಅನ್ನೆ ಬಾವೆ ಒಡೆ ಪೋಂಡ ಮಾರೆ ಅವು ದುಬೈಡೆ ಉಂಡತ್ತ ಎಂಡನೇರು ಎಂಕ್ ನಿದ್ರೆ ಓ ನಿದ್ರೆಡುಲ್ಲೇರ ನಿದ್ರೆ ಇರು ಜಪ್ಪನ ಲೇಟ್ ಆಪುಂಡೆ ಎಲ್ಲ ನಿದ್ರೆ ಬರ್ಪುಜಿ ಶನಿವಾರ ಆತ ಏರೆಗ್ ಶನಿವಾರ ನಿದ್ರೆ ಬರ್ಪುಜಿ ಏರೆಗ್ ಮಾರ ನಿದ್ರೆ ಅರ್ಪುಜಿ ಎಂಕ್ ದಿನಾಳ ನಿದ್ರೆ ಅರ್ಪುಂಡು ಅನ್ನಾಗ್ ಓ ಎಲ್ಲ ಶನಿವಾರ ಆತ ಅನ್ನಾಗ್ ನಿದ್ರೆ ಅರ್ಪುಜ
ಅರೇನ ಗಮ್ಮತ್ ಕನಪೆರೆ ಹಾಂ ಕರೆಕ್ಟಾ अन्ने गम्मत कना पेरेल्ले ಚಾನ್ಸ್ ಮಾರ ಇರ್ನ ರೆಗ್ಲ ನಿದ್ರೆಜ್ಜಿ ತಿನ್ನೋಂದು ಎಪ್ಪುವಾರ ಅಂತ ಏನು ಕೊಡಲ್ಲ ಪೂರ್ತಿ ಬೀಜ ಹೊತ್ತು ಕೊಡೋದು ಕಾಕೊಂಡು ಹಾಂ ಜೋಕ್ಲ ಕೊಡಿ ಬೀಜ ಅಂಜಲಿಗೆ ಎಂಕ್ ದಾದ ಕೊರ್ಪುನು ಕೊನಪ್ಪುನು ಎಂಕ್ ದಾದ ಕೊನಪ್ಪುನು ದತೆ ದಾದ ಕನಪ್ಪೆರಿ ಅನ್ನೆ ಇನಿ ಮುಟ್ಟದಾಲ ಕೊನತು ಕೊರ್ತುಜೆ ಓ ಅಂಚನ ಅತ್ ಅನ್ನಕ್ ನಿದ್ರೆಜ್ಜಿ ಬಂಡರ ತಾರ್ ದಾದ ಕನಪೆರಲ್ಲೇ ಮಾಲ್ ಕನಪೆರ ಫುಲ್ಲು ಕನಪೆರ ಅಂದತೆ 10 ರೂಪಾಯಿ ಕೊರ್ಪುಜೆ ₹10 ಕೊರ್ಪುಜತೆ ಫುಲ್ ಮಾಲಲ್ಲತೆ ಓಕೆ ಯಾನ್ಲ ಬರೋಡೆ ಯಾನ್ಲ ಬರೋಡೆ ಫುಲ್ ಉಂಡತ್ತೆಲ್ಲ 3 ಜನಲ ಒಟ್ಟು ಫುಲ್ಗ अन्ने वैत बिदाय ಮಾಡುವೆರೆ ಎಂಕ್ಲೆನತೆ ತೆಲ್ಪುವಾರ್ ಮಾರೇರು ಬರ್ಸ ಬರೋಂದುಂಡು ಮಾರೆ ಕರ್ಮ ಬಾವನ ಕಾಲ್ ಬತ್ತುಂಡು ಬಾವೆಲ್ಲ ಎಂಕುಲು ಅತ್ತೆ ಮಲ್ತೊಂದಿತ್ತೀನಿ ಎಂಕುಲು ಅತ್ತೆ ಮಲ್ತೊಂದಿತ್ತೀನಿ ದಾದಾಯ್ ಎಂಕುಲ್ಲ ಆತೆ ಮಲ್ತೊಂದಿತ್ತೀನಿ ಪಂಡರ ದಾದ ಗೊತ್ತಿದ್ದಿ ಎಂಕುಲ್ಲ ಆತೆ ಮಲ್ತೊಂದಿತ್ತೀನಿ ಅಂಚ ಪನ್ನೀರ್ ಎಂಕುಲ್ಲ ಆತೆ ಮಲ್ತೊಂದಿತ್ತೀನಿ ಇತ್ತೆ ಇಜ್ಜಿಂದ ಅಂಚ ರಡ್ಡ ಜನ ಐಟುಡುಲ್ಲೇರ್ ಬನ್ನಿ ಬನ್ನಿ ಜನರೇ ಬಲೆ ಬಲೆ ಲೈವ್ ಸಪೋರ್ಟ್ ಮಾಡ್ತೀವಿ ಬಲೆ ದಾದಾ ತಿನ್ನೊಂದುಲ್ಲಾರು ದಾಲೆಜ್ಜಿ ಖಾಲಿ ಬಾಯಿಂದು ದಾಲೆಜ್ಜಿ ಮೂಲು ಬರ್ಸ ಬರೋಂದುಂಡತೆ ಇಂಚಿರ್ದು ಉಮೀಲ್ ತುಚ್ಚುಂಡು ಮಾರೆ ಒಂಜಿಗೈಟ್ ಕೊಡೆ ಪಾತೊಂದುಂಡು ಒಂಜಿಗೈಟ್ ಮೊಬೈಲ್ ಪಾತೊಂದುಂಡು ಉಮಿಲ್ ಹಾಕರೆ ಜನ ಇಜ್ಜಿ ಅಂಚ ಆತುಂಡಿತ್ತೆ ತಿನ್ನೋಡು ದಾದ ತಿನ್ಪುನು ತಿನ್ನರ ದಾಲೆಜ್ಜಿ ಮಾರೆ
ಈಗ ಕುಲ್ಲರ್ ಆಪುಜಾರು ಮೇಲ್ದು ಹಪ್ಪಲ ಇಜ್ಜೆ ಗುಜ್ಜೆದ ಅಪ್ಪಲೆಂಗೆ ಗುಳಿದಿದ್ದೆ ಹಪ್ಪಲ ಇಜ್ಜಿ ಆ ಮೂಲು ಲೇಟ್ ಆತಿ ಗುಜ್ಜೆ ಗುಜ್ಜೆ ಬುಲೆನಾಗ ಬರ್ಸವರ ಸುರಾಂಡು ಅಂಚ ಹಪ್ಪಲ ಇಜ್ಜಿ ಇತ್ತೆ ಉಮೀಲುಂಡೆ ಮುಲ್ಪ ಹಪ್ಪಲದಾಯ್ ಬರ್ಸಲ ಬರ ಒಂದುಂಡು ಮಾರೆ ಚಿರಿ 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 ಬರ್ಸ ಹೋ ಮಾರೆ ಬರ್ಸ ಎರಡು 54 ಅಂದಿದೆ ಸಕ್ಕರೆ ಬಾಕಿ ಹೇಳಬೇಕು ಮುಪ್ಪ ಗುಜ್ಜೆ ಬೋಡಣ್ಣ ಪಸಂದು ಪೋಲಿ ಮುಪ್ಪ ಗುಜ್ಜೆ ಅಂಡ ಇಲ್ಲಾಡು ಎಂಕಲ್ ಗುಜ್ಜೆ ಕೊನ ದಾದ ಅಲ್ಪುನಿತ್ತೆ ಅರೆಗಲಡಂಡ ಆತು ಇತ್ತೆ ಮುಪ್ಪ ಗುಜ್ಜೆ ಕೊನೋ ದಾದ ಮಲ್ಪುನು ಪಲ್ಲೆ ಮುಲ್ಲ ಗುಜ್ಜೆ ಉಂಡಂಚ ನೀಲ್ಲ ಬಣ್ಣ ಕೊಡ್ತೀರಿ ಮುಪ್ಪತ್ತೀರಿ ಅಯ್ಯೋ ಬಣ್ಣ ಇರೆಗ ಐವ ಕೊರ್ಪ ಪಸಂದು ಪೋಪರ ಮುಪ್ಪ ಗುಜ್ಜ ಐವ ಉಂಡು ಮುಲ್ಲ ಐವ ಉಂಡು ಪಸಂದು ಪೋಪರೇರು